ನೆತುಲ ಇಂಚ ಮಾತ ದೈನಾಡ್ದು ಅವೊಂಜಿ ಫಲ ಕೊರ್ನಾಗ ಒಂಜಿ ಖುಷಿ ಆತ. ಜೋಕ್ಲ ಬರ ನಕ್ಕೊಲ್ಲ ಯೂಟ್ಯೂಬರ್ ಅಲೆನ ಐತಾರ ಐತಾರ ಪೂನು ಆಲ್ ಎತ್ತು ಕೊರ್ಬಾಲ ಇಂಕ್. ಯವ್ವಾ, ಡೆಂಗ್ಯೂ ದೂರ ಉಂಟವ. ಮಸ್ತ್ ಬಜ್ಜೆ ಉಂಡು ಎಲ್ಲ ಬರೋರ್ಚಿ ಕಂಡರೆ. ಮಾಡೇರು. ಏನು ಮಂಡೆ ಫ್ರೆಶ್ ಆಯ್ರೆ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಒಂದು ದಾದ ಗೊತ್ತುಂಡು ಪನಿ ಒಂದು ಒಂಥರ ಕೆಲೆಂಜಿದ ಆಪುಂಡತ್ತ. ಎಂಚಿನ ಪನಿ ಉಂಡು ಇನಿ ಬೊಲ್ಪುಗು. ಯಾನ್ ಇನಿ ಬನಲೆ ದಡ್ಡೆ ಮಂತೊಂದುಲ್ಲೆ. ಕುಕ್ಕರ್ಡ್ ಮೈತದು ಕಲ್ತಪ್ಪ ಅಂಚ ರೆಡಿ ಮಂತಿದೆ. ನಾನು ಮೈಪೊಡು ಬಂದ ಪರ ರೆಡಿ ಮಂತ್ ದೀತೆ. ಒಂಚೂರು ನೆಟ್ ಮೈತದು ಒಂಜಿ ಮೂಜಿ ನಾಲ್ ಎಣ್ಣೆ ಎಲ್ಲ ಶೋಕಪ್ಪುಂಡು. ಐದು ಬೊಕ್ಕ ಕುಕ್ಕರ್ಡ್ ಮೈತ್ ದೀಪೆ ಒರಿನ. ಈತ್ ಈತ್ ದಪ್ಪ ಮಂತದೆ ನೆಟ್ ಮೈಪೆರೆ. ಬೊಕ್ಕ ಒಂಚೂರು ನೀರು ಕೊಟ್ಟುದು ತೆಳು ಮಂತುದು ಕುಕ್ಕರ್ಡ್ ಮೈತುಂಡ ಎಡ್ಡೆ ಆಪುಂಡು. ಮಸ್ತ್ ಬಂದಿತ್ತುಂಡ ಅಂಚ ಮನ್ಪುನಿ ಯಾನ್. ಒಂತೆ ನೆಟ್ ಮೈತಿಪ್ಪುನಿ, ಒಂತೆ ನೆಕ್ ಮೈತುದು. ಜಾಸ್ತಿ ಆನ ಚೂರು ಇಲ್ಲೇ ಮೈಪೊಡು. ತೂಲೆ ಇಂಚನೆ ಕಣ್ಣು ಕಣ್ಣು ಆಪುಂಡು. ಇಲ್ಲೇ ಮೈಪು. ನೆಟ್ ಮೈಪುನ ಇಂಚ ಆಪುಂಡು. ಚೂರು ದಪ್ಪ ಇತ್ತಂಡ ಎಡ್ಡೆ ಬಂದ ಒಂಚೂರು ತೆಳು ಮಾಡಿ ಅಂಚ ಇಡೀ ಕೊರ್ಪುನು. ಗೈಸ್, ಒರಿನ ಬಂದು ನಾನು ಕುಕ್ಕರ್ಡ್ ಮೈತೆ. ಒಂಜಿ ಮೂಜಿ ನಾಲ್ ಮೈತೆ ಯಾವು. ಇತ್ತೆ ಮುಚ್ಚೆ. ವಿಸಿಲ್ ಎಲ್ಲ ಬರ್ಲ ದೀಯರೆ ಇಜ್ಜಿ. ಗೈಸ್, ಪೆತ್ತಲೆ ಪುಂಡಿ ದೀಯ ಮಾಲ್ ಜೈದಲ್ ಅಂಚ ಐತೆ. ನಾನು ಬೊರಿಯೋಡು ಅಪ್ಪ ಟ್ಯಾಂಕಿಗೆ ನೀರು ಬುಡ್ಚ ಬಂಡೇರು. ಟ್ಯಾಂಕಿ ದಕ್ಕ್ಯಾರ ಉಂಡು. ನಾನು ಬೊರಿಪೆ ಇವಾಗ ಪಾತ್ರೆ ಬರೋ ದಕ್ಕ್ಯಾರ ಉಂಡು. ಅಂಚ ಈ ವಾತಾವರಣಗ್ ಕಾಂಡೆ ತರೆಕು ಕುಂಟಿಜ್ಜಂದು ಪಿದಯಿ ಪೋಂಡ ಶೀತ ಜ್ವರ ಮಾತ ಸ್ಟಾರ್ಟ್ ಆಪುಂಡು. ಜಾಗ್ರತೆ ಅನ್ಪುಲೆ. ಅಂಚ ಕೆಲವೊಂತಿ ಗಿಡಿತ ಡೆಂಗ್ಯೂ ಮಾತ ಸ್ಟಾರ್ಟ್ ಆತಂಡು. ಯಾನೇ ಕುಂಟು ಪಾಡುಜಿ ನಿಕ್ಲೆ ಪನ್ಪುನ ಆಂಡಲ ನನ ಎಂಕ್ ಜ್ವರ ಒಂಜಿ ಬರ್ರೆ ಬಲ್ಯಪ್ಪ ಪಂಪುನನ್ನು ಮಂತೇರು. ಪೆತ್ತಲ ತಿಂಡಿ ಬೊಕ್ಕ ಆ ಬಾಲ್ದಿನ ಪೂರ ಒಯ್ತಕ್ಕುನು. ಬೊಕ್ಕ ಇಂಚ ಮೋನೆಡ್ ಒಯ್ತಕ್ಕು. ಐಕ್ಲ ಚರ್ಬಿ ಅದದೆ ಯಾವ ಒರಿದು ಪೂರ ಬತ್ತೆ ಅಂದು ಬೆಯ್ಯೊಂದು ಬೈದನ್. ಚೂರುಂಡು ಬೇಯರೆ, ಬೇಯಡ್. ಗೈಸ್, ಕಲ್ತಪ್ಪ ಶೋಕ್ ಬೈದಂಡೆ. ಅದೇ ಸಾಫ್ಟ್ ಆತನ. ಗೈಸ್, ಪಜೀರ್ ಪೂರ ಕೊಯ್ದು ಅನಿತ ಮುಲ್ಪದ ತೋಟದ ಬಜ್ಜಿ ಬಜ್ಜಿಯರ ಪೋಂದುಲ್ಲೆ. ಪಜೀರ್ ಕೊಯ್ತೀನಿ ಇನಿ. ನನೊಂಜಿ ತೋಟದ ಅವ್ಲು ತಿತ್ತೊಂಜಿ ತೋಟ ಉಂಡತ. ಅಲ್ಪಾಡ್ದ ಪಜೀರ್ ಪೂರ ಕನತ್ತದು. ಇತ್ತೆ ಗಂಟೆ ಒರಂಬರ ಅವನು ಬರ್ತೇನೆ. ಇನಿ ಇಂಕ್ಲೆ ರಜೆ ಕ್ಲಾಸ್. ಅಂಚ ಬಜ್ಜಿ ಬಿಜ್ಜು ಇನಿ. ಎಲ್ಲೆಲ್ಲ ರಜೆ ಪಾಡೋಡಾತೆ. ಎಲ್ಲ ಬಜ್ಜಿ ತೆಪ್ಪೆರೆ ಬರ್ಪೆರಿಗೆ. ಅಂಚ ಬೊಕ್ಕ ಬಜ್ಜಿ ಪೂರ ಬೆಜ್ಜರ ಉಂಡತ. ಈ ಸರ್ತಿ ಫಸಲ್ ಪೂರ ಕಮ್ಮಿ ಪನ್ಪೇರು. ಎಂಕ್ಲೆಗ್ಲ ಕಮ್ಮಿ, ಎಂಕ್ಲೆಗ್ ಆಪುಂಡು. ಎಂಕ್ಲ ಲೈಫ್ ಒಂಜಿ ತಕ್ಕ ಮಟ್ಟಿಗೆ ಎಡ್ಡೆ ಪೋಪು ಲೆಕ್ಕ ಬಜ್ಜೆ ಆಪುಂಡು ಯಾವು. ಈ ಪೊಸ ತೋಟಡ್ ಪೂರ ಬಜ್ಜೆ ಫುಲ್ ಮಾತೆಟ್ಲ ಆಂಡ ಒಂಚೂರು ಎಂಕ್ಲೆಗ್ ಬೆನಿಫಿಟ್ ಆಪುಂಡು. ಅವು ಒಂಜಿ ಪರಕಂಗದ ಐಟ್ ಒಂಜಿ ಬಜ್ಜೆ ಆಪುಜಿ, ಕಮ್ಮಿ. ಐಟ್ ಒಂಜಿ 50 ಕಿಲೋ ಆಪುಂಡು ಆತೆ. ಬೊಕ್ಕ ಎಂಕ್ಲ ಅವ್ಲು ತೋಟ ಉಂಡತಿ, ಐಟ್ ಒಂತೆ ಆಪುಂಡು. ಐಟ್ ಒಂತೆ ಆಯಿನ ಎಂಕ್ಲೆ ಚೂರು ಹೆಲ್ಪ್ ಆಪುಂಡು. ಬೊಕ್ಕ ಪನ್ಪುನು ನನ ಬಜ್ಜಿ ಪೂರ ಆಪುಜಿ ಪನ್ಪೇರು. ಇತೂಲೆ ಇತ್ತೆನೆ ಪಿಂಗಾರ ಪೋಪುಂಡು. ಬೊಕ್ಕ ಬರ್ಸ ಬತ್ತಂಡ ಉರುವೆ ಪೂರ ತಾಳುಂಡು. ಬರ್ಸ ಇತ್ತೆ ಒರಿಯುಜಿ ಜಿಂಡಲ. ನೆಕ್ಸ್ಟ್ ಬರ್ಪಿ ಹುಷಾನಾಗ ಬೇಗ ಬರ್ಸ ಸ್ಟಾರ್ಟ್ ಆಂಡ ಇಂಚಿನ ಆಪುಂಡು ಪನರೆಜ್ಜಿ. ವರ್ಷ ವರ್ಷ ಪೋಯ್ಲೆಕ್ಕನೆ ದಾದ ಮಾತ ಆಪುಂಡ ದೇವರಿಗೆ ಗೊತ್ತು. ನನ ನನ್ನ ಬಂಗ ಪನ್ಪೇರು ಕೃಷಿ. ಅಂಚ ಬೇಲೆ ಮನ್ಪುನಕ್ಲು ಏರ್ಲ ಇಜ್ಜಿ. ಬೊಕ್ಕ ಬಜ್ಜೈಲ ಆಪುಜಿ ಪನ್ಪೇರು. ನಮ್ಮ ಐನ್ ಪೂರ ಯೋಚನೆ ಮನ್ಪುನ ಬೊರ್ಚಿ. ಇನಿ ಏತ್ ಬೇಲೆ ಉಂಡು ಆತು ಮನ್ಪುಗ. ಬಜ್ಜಿ ಪೂರ ಬೊರ್ದು. ಬಜ್ಜಿ ದೆಪ್ಪಂದೆ ಉಂಡತ ಪೂರ ಬೂರೊಂದು ಉಂಡು. ಮುಲ್ತಾಂಡಲ ಅಪ್ಪನೆ ದೆಪ್ಪೇರು. ಆ ತೋಟೋಡು ಒಂಜಿ 10 ಕಂಗುಡು ಉಂಡಿಗೆ ಐನ್ ದೆಪ್ಪೊಲಿ. ನೆತ್ತ ದೈಕಲ್ನಾಂಡಲ ಚೂರು ಬರ್ತನಾಂಡದ ದೆಪ್ಪೊಲಿ. ಎಂಕ್ಲ ಅಲ್ತ ತೋಟದಾಂಡ ಜನ ಮನ್ಪೇರು ದೆ ಪಂಡ ಒಂಚೂರು ಜಾಸ್ತಿ ಇತ್ತನೇ ಇರ್ದಾದ ಜನ ಮನ್ಪೊಡಾಪುಂಡು. ಈ ಸರಿ ಹೊರನೆ ದೆಪ್ಪೆರೆ ಅನ್ಪೇರು ಅಂತೆ ಬೂರ್ದು ಪೋತುಂಡು. ಬೊಕ್ಕ ಇಜ್ಜಿ ಬಂಡೇರು ಪಿರ ಒಂದು ಸರ್ತಿ ದೆಪ್ಪೆರೆ ಇಜ್ಜಿ ಬನೊಂತೀರಪ್ಪ. ಒಂಜಿ ಸರ್ತಿ ದೆತ್ತನಾಂಡಾಡಿ ಬೊಕ್ಕ ಬಜ್ಜಿ ಕಲೆಯರುಂಡು. ಬಜ್ಜಿ ಕಲೆದು ಬಜ್ಜಿ ಮಾರ್ದು ದಾದನದಿ ತೊಂಟ್ರುಂಡಿಗೆ ಅವು ಎಲ್ಲಂಚಿ ಪನ್ಪೆ. ಬೊಕ್ಕ ಬಜ್ಜಿ ಒಂಜಿ ದೆತ್ತದ ಆಯ್ನೆ ಇಟ್ಟ ಅಲ್ಪ ತೋಟದ ಬೂರ್ಂಡು ಒಂಜೊಂಜಿ ಗೋಣಿ ಮಾತ ಆಯ್ನ ಪೆಜ್ಜಿದೆ ಸಾಕಪ್ಪ ಮಾರೆ. ಸೊಂಟ ಬೇನೆಲ್ಲ ಹಾಕದು ಪೋತುಂಡು. ಏಪಾಲ ಪೆಜ್ಜರ ಮಸ್ತ್ ಪೊರ್ತಾಪುಂಡು. ಅಪ್ಪಲೈನ ಸೇರಿದ ಪೆಜ್ಜು ಅಂತ ಆಯ್ತೆ ಹೊರ ಇನಿ ಎಲ್ಲ ಇಜ್ಜಿನ ಬತ್ತೇರ್ನ ಎತ್ತೇರ್ನ ರಗಾಲಿ ಇಚ್ಚತ ನೆಟ್ಟೊಂಜಿ ಮಸ್ತ್ ಆತುಂಡು. ಸೂರ್ಯನ ಬೆಳಕು ಇಂಚೆ ಬರೋನುಂಡು. ನೆಟ್ಟು ಒಂತೊಂತೆ ಉಂಡು. ನನಗೆ ಕಲ್ಲು ಮಾತತ್ತುಲು ಫುಲ್ ಗುಡ್ಡೆನೆ ಇತ್ತು. ನೆತ್ತುಲು ಇಂಚ ಮಾತ ದೈ ನಾಡ್ದು ಅವೊಂಜಿ ಫಲ ಕೊರ್ನಾಗ ಒಂಜಿ ಖುಷಿ ಆತ. ಅವು ಒಂತೆನೇ ಆದಿಪ್ಪಾಡು ಜಿಂಜನೆ ಆದಿಪ್ಪಾಡು ಒಂಜಿ ಖುಷಿಯೇ ಬೇತೆ. ಫಸ್ಟಿಗೆ ಮಾತ್ರ ಬೊಕ್ಕ ಬಜ್ಜೆರೆ ಸ್ಟಾರ್ಟ್ ಆನಾಗ ಬಂಗಾನಾಗ ಬೋಂದು ಆಪುಂಡು. ಅವು ಇಟ್ಲಾತಿ ಬೇಲೆ ಮಾತಲ ಬಂಗಾನೆ ಸುಲಭ ಬಂದು ಉಲೆಜ್ಜಿ ಜನನಿ ಬರಂದಿಲ್ಲ. ಅಲ್ಪಾಡ್ತೀವಿ ವಿರಾಸತ್ತಿಗೆ ಪೋತೆ ಬಂದು ಪನ್ನೊಂದು ಬರಂದಿಲ್ಲ. ಈ ನನ್ನ ಆಸೆ ಬಿಟ್ಟವನ ಅಲ್ಪಾಡ್ದು ಬಣ್ಣನೆ ಶುರು ಅಂತ ಯಾರು ವಿರಾಸತ್ತಿಗೆ ಬೋದಿತ್ತೇನು ದಾದ ಎತ್ತಿನ ಅವಳು 100 ರೂಪಾಯಿದ ಸೀರೆ ಎತ್ತನ ಜೋಡ್ಪುರ ಅವು ಯಾನೋ ರಾಣಿ ಕುಡ್ಲಾಡೋರು ದೇತೊಂದು ಒರನೆ ಬಾರ್ದೆ. ಆಂಡಲ ಈ ಬನ್ನಾಗ ದೆತ್ತೊಮ್ಮೆ 100 ರೂಪಾಯಿ ಸೀರೆ ಇತ್ತು ನಗೆಣ್ಣೇರಿ ಯಾ ಬಣ್ಣ 150 ರೂಪಾಯಿ ಜೋಡಿತ್ತು. ಇದೇ ತಂಡನ ನಾನು ದಾಳ ತುಂದಿಜ ಐತ ಯಾವಂಡೆ ಜೋಕ್ಲ ಬರೇ ನಕ್ಕೊಲ್ಲ ಯೂಟ್ಯೂಬರ್ ಅಲ್ಲೇನ ಐತಾರ ಐತಾರ ಪೂಣು ಆಲ್ದ ಎತ್ತುಕೊರ್ಬಲ್ಲ ಇಂಕ್. ಯವ್ವ ಶೇ ಇಂಕ್ ನಾ ಕಾರ್ಪಣ್ಣಲ್ಲಿ ಐತಾರ ಉಂದಾಡದ. ಅಂದ ಪೋಯ್ ಒಟ್ಟಿಗೆ ಅತ್ತೆ. ಮಧ್ಯಾಹ್ನ ತಿರ್ಗಾ ಬೊಮ್ಮ ಇಂಗ್ಲು ಬಚ್ಚಿದು ಬೋತು. ಜನ ಇತ್ತನ ಮಸ್ತ್. ಜನ ಸಾಧಾರಣ. ದುಂಬೂರ ಜನ ಆಪಿದೆ ನಿತ್ಯ ಕಮ್ಮಿ ಅದ. ಇತ್ತೆ ಕಮ್ಮಿ ಸಂತೆ ಒಂಜಿ ಈ ಕಡೆ ಒಂಜಿ ಈ ಕಡೆ ಅರಳಿಯ. ಮಸ್ತ್ ಸಂತೆ ಉಂಡ. ಹಾ ಉಂಡು ಸಾಧಾರಣ ಉಂಗಾಯಿ ಅಂದ ನೀನನೆ ಕುಲ್ಲವನೆಡ್ಡೆಲ್ಲ ಅಂಚಿ ನಿಕ್ಲೆ ದಾಲ ಪಾಡ್ರೆ ಎತ್ತದಳು ಒಂದು ಸಂತೆ ಪುರತ. ಈ ಪಾಡು ಡೈರೆಕ್ಟ್ ನಿಕ್ಕ ಸಂತೆನೆ ಪಾಡ್ದೊಳಿ ಹಿಡ್ದು. ಅದೇ ನಿಕ್ಲೆಗ್ ಇತ್ತದಳತ್ತ ಫುಡ್ ಪೂರ ಮನ್ಪೇರೆ ಯಾವ ದಿನ ಏರ್ಲ ಫುಡ್ ಮನ್ಪೇರೆ ಪಣ್ಣಲ. ಇನಿ ಇತ್ತೆ ಬತ್ತೀನಿ. ಕಡೆ ಮಧ್ಯಾಹ್ನ. ಉಲೈ ಬರ್ಪುಂಡು. ಅರ್ಪುಣ ಗೊತ್ತುಂಡು ಹೆಂಗಿತ್ತೆ ಸೈಕಲ್ ಗಾಲಿ ಪಂಪ್. ಏಳುಂಡು ಸದಸ್ಯನ. ಸದಾನಂದ. ಯಾಲ ಬರ್ಪೆ ಇಂಕಾಲ್ ಬಂದು ದಾಸಾಲ ತೊಂದ್ರೆ ಉಂಡು ತರಕ್ ವಾಡ್ರೆ ದಾಸಾಲ. ನಾವು ದೊಂಬು ಮಾತ್ರ ಸೋಕಾಪುಜಿ ಇಂಚ ಓಕೆ ನಲ್ಲ. ನಮ್ಮ ಒಂಜಿ ಐಡಿಯಾ ಅನ್ಪುಗ ವೈ ಆಜಂಟೆ ಹೋದು ಕಾಂಡಾರ್ಕ. ಕೆಮಿಕ್ ಬರ್ತಿದ್ಯಲ್ಲ ನಾವು. ಅಂಚ ಬಂತು. ಇಡೀ ಅತ್ಯ ಸುದ್ದಿ ಅಕ್ಲಿ ಪೋತೆರಿಗೆ ಮುಂಚೆನ. ಹಾ ಪೋತುನಗ್ಲ ಆಲಸ. ಎರಡು ದಿನ ಸುದ್ದಿ ಅವಂತೆ. ಹ್ಮ್ ಅಂದು ಯಾರ ಪೋತೆರಿಗೆ ಅಕ್ಲಿ ದೂರ ಮೂಜನ ಫೋನ್ ತಿರು. ಏನ್ ಬರ್ಪೆ ಪೋಯ್ ಸದಸ್ಯ ಇಪ್ಪೇರಾ. ಇಪ್ಪೇರ ಗೊತ್ತು ಮರ್ಯಾದೆ. ತೂಕ ಮೆಲ್ಲ ಜ್ವರ ಬರ ಇಂಚಾತನದ. ಆರು ಕಲಸ ಬೋದಿತ್ತಿರದ. ಪೈದಿಚೀರಾ. ಬರವೆ ಅಂಡಿರ್ ಕೂಡೆ ಮೌನಿಕ ಗೊತ್ತಿಸ್. ಎಸ್ ಪಾಪ ಮುರ ನಿಂಜಿ ವಿಡಿಯೋ ಅಂತದಲ್ಲ ಕ್ಲಾಸ್ ಪೂರ ಮಕ್ಕರ ಅನ್ಪೇರಿಗೆ ಗ್ರೂಪ್ ಪೂರ ವಾಡುವರಿಗೆ ಅಂಚ ಮನ್ಪೊಡ್ಚಿ ನಿಕ್ಕಲು. ಅಂದು ನೆಟ್ಟು ಪನ್ಯಾನು ನಿಖಿಲ್ ಪಾಪ ಅಂಚ ಮನ್ಪಡ್ಚಾಲೆ ಎಡ್ಡೆ ಮತ್ತ ನಾಚಿಗ ದಾದ ಅವೇನ ಕಡಪುಡಿಯರ ಪಿರ ಲಿಂಕ್ ನಿಖಿಲ ಗ್ರೂಪ್ಲ ಮಂತದೇರಾ. ಬೇತೆ ಗ್ರೂಪ್ ಯಾ ಒಂಜಿ. ನಿಖಿಲ ಕ್ಲಾಸ್ ನಾಂಜೋಕ್ಲು ಇಜ್ಜೇರ ಅಂತೆ ಜನದ. ಒರ್ಮ ಜನ. ಒರ್ಮ ಜನ ಯಾವ ಕುತ್ತೇರೆ ಇಂಜೆಕ್ಷನ್ ಕೊರ್ ಭಯ ನಾ ಬೆಂದರ್ಸುವಾರ್ದೆ ಐಕೊಂಜಿ ಇಂದು ದೀಪೇನ್ ಕೊತ್ತಾಲಿಂಗೆ ಏನೇನು ಕಚ್ಪು ಪೂರ ಆತಂದ್ಯಾ ಬೇಗ ಈ ಬರ್ಪಂದಾಡೆ ಪ್ಯಾರಂಡೆ ಬೇಗ ಆಯ್ನಿ ಕಜಿಪ್ ಅದೇ ಪಾತೆ ಒಕ್ಕಡ ವಾ ಅಂಕ್ಲು ಅಲ್ಪ ಪೊಸಲಾಡರ ಪೋದರ್ಪ ತುರಗೆ ಯಾನ್ ಪೋಪುನ ಅರ್ಪುರ್ಪ ಎತ್ತರ್ತಾರ್ಪರ್ಗೆ. ಒಂದು ಎಂಕ ಸವಾರಿ ನಮಾಡೆ ಹೋಗಿ ಫಿಕ್ಸ್ ಆಗತ್ತ ವಸ್ತು ಏನು ನಿಘಂಟ ಅಂಚನ ಅಂಚ ಗಮ್ಮತ್ ಎಲ್ಲ ಕಾಲ್ ವಾರ ಕರೆಗ್ ಅಲ್ಲ ಅಂದು ಬನ್ನಿ ಅಂದ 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 ಅಂದು ದಾಸವಾಳ ಅಕ್ಲೆಲ್ಲ ಮಾತ್ರ ಎಪ್ಪು ಇತ್ತೆ ದಾಸವಾಳ ನಿಜ್ಜಿಯ ನಮ್ಮ ಊರುಡು ಅಂಚನೆ ಅತ ನಟ ಪುರ ಏತಿತ್ತಂದು ಅಂಚನೆ ಆ ರಡ್ಡ ಮರ್ಲೇರೆ ಮಂಡೆ ಸಾವೆ ಇದ್ದಿ ನಾನು ಅಂದು ಆನಿ ಬರ್ತಿಲ್ಲ ಮನೆಕ ಪಾಟಿ ನಿಕ್ಲೆ ಕೊರಡು ನಿಕ್ಲೆ ಮಂಡೆ ಸಮಯ ಜನ ಅವು ಇತ್ತೆಲ್ಲ ವಾಯ್ಸ್ ಮೆಸೇಜ್ ಉಂಡ ಅಂದೆ ಇಪ್ಪೋಡು ಇತ್ತೆಲ್ಲ ತೋಟ ಪೂರ ಕ್ಲೀನ್ ಮಂತ್ ಆಂಡಲ ಬೈದೇನು ಪಜೀರ್ ಮಾತ ಈ ಜನ ಮುಳ್ಳುಂಡು ಮೂಲೊಂಜಿ ಸೈಕಲ್ ಗಾಡಿ ಆಡ್ರೆ ಪಂಪ್ ನಾಡೊಂದಿಲ್ಲ ತಿಕ್ಕನಾ ಎಂಕುಲ ಬೋರ್ಡ್ ಬೊಕ ಅವು ಪೆಟ್ಟಿಗೆ ಉಂಡ ತೂಲೆಗೆ ನೆಟ್ಟುಂಡಾ ಬೇರೆ ಡೆಂಗ್ಯೂ ದೂರ ಉಂಟವ ಆನೆ ಆರು ಅಂಚ ಬನೊಂತೀರ್ ಡೈಲಾಗ್ ಇತ್ಯಾರ ಇನ್ನು ಇರೇಗ ಹಾಕಿ ನೀನು ಸೇಡಿಗೆ ಸೇಡು ಮನಿ ಪೂಜೆ ಬರ್ನ ಒನ್ ಪ್ಯಾನ್ ಏ ಬರ್ಚಿ ಬರ್ಚಿ ಏ ಬರ್ಚಿ ಅಲ್ಲ ಬ್ರೆಡ್ ಎಲ್ಲ ಪೇರ್ಲ ಮಾತಾಡ ಇಜ್ಜಿ ಅಂಚವನರಲ್ಲಿ ಎಂಕು ಜ್ವರ ಬೈದನ್ ಅಂಡ ಡೆಂಗು ವೈದ್ಯ ರಡ್ಡು ವಾರ ತೆಮ್ಮ ಬೈದನ್ ರಡ್ಡು ವಾರ ಜ್ವರ ಬೈದನ್ ಯಾವ್ಜ ಅದೇ ಅವು ಡೆಂಗು ಹಾ ದಿಕ್ಕಂದೆ ಸಾಧಾರಣ ಇತ್ತೆ ಒರಿ ರಡ್ಡು ಜನ ನಾಡ್ದಾಂಡು ಇತ್ತೆ ಈ ಜನ ನಾಡ್ರು ಇದಂಡು ನಿದ್ರೆ ನೋಡಿ ಅಂದು ಒಂದು ದಿಕ್ಕಂದಿನಿ ಅಲ್ಲ ಆರೆ ಅವ್ವ ಎಲ್ಲಿಯನ ಯಾನೆನ್ಯ ಮಲ್ಲ ಆಯ್ ಬಿಳಾಡ ಒಂದುಂಡು ಜನ ನಿಂತು. ಚಿಕ್ಕಲೆ ಕನಗ ಹಾ ಹತ್ತು ಒಂಜಿ ಸತಾನಂದನ್ನಳೆ ಒಂಜಿ ಬೇರ್ಲೆಕ್ಕ ಒಂಜಿ ಬೊಗ್ಗ್ಯತೆಯ ಒಂಜಿ ಕೂರ ಒಂಜಿ ಬೊಗ್ಗ್ಯತ ಬಜ್ಜೆ ಬಿಜ್ಜಿ ದಾಂಡೆ ಇಂದು ಪೂರ ಬೂರ್ದಿನ ಬಜ್ಜೆ ಅಂದಕುಲ್ಲ ಅಕ್ಲೆ ಕೊಯ್ಲ್ ಬಂದು ಕೊಡ್ದಿಚ್ಚ ಏ ಅರ್ಧ ಮಸ್ತ್ ಬಜ್ಜೆ ಉಂಡು ಎಲ್ಲ ಬರೋರ್ಚಿ ಕಂಡರೆ ಶಿವಜಿಕೆಲ್ಲ ಮಾಡ್ಯಾರ ದಾದ ಬನ್ನಿ ಏ ಕಾಟ್ ಯಾರಿಗೆ ಅರೆಗೆ ಏಪ ಹೆಂಗ್ ಕೊಡ್ತಿ ಚಾ ಈ ಕನ್ನ ಬರ್ಪುನ ಎಡ್ಡೆ ಸಾ ಅವೇ ಬಕ್ಕ ಮಂಗಾಲೆ ಕಾಣ್ಮ ಎಲ್ಲ ಇನಿ ಡಿನ್ನರ್ ಹೋದ್ ಬೈದೇರಿಯಾ ಬಂಗ ಜ್ವರ ಇದ್ದಾರೆ ಡಿನ್ನರ್ ಗೊತ್ತಿ ಅಂದು ಜ್ವರ ತಾರು ಬೊಕೈತೆ ಹೆಂಗ್ ದಾಳ ತೀರ್ತಿ ಜ್ವರ ಬಂದ ಇಲ್ಲ ಜ್ವರ ಕೂಲೆ ಅವಿರಗಿ ಇಡೀ ಲಿಂಬೆ ಇಲ್ಲಿಂಗ್ ಆಗೈತೆ ಏ ಆರ ದಿಪ್ಯ ಅಂದ ಮುರಳಿ ಡೆಂಗದ ಜ್ವರ ಆತರ ಅಡ್ಡು ದಿನ ಬಾಪಂಗಾಯಿ ದಕ ಬಾಪಂಗಾಯಿ ಬರಲ್ಲ ತಿಂತೇರಿ ಆನಲ್ತ ಕಣ ತಿತ್ತುಲ್ಲ ಅವ್ಳು ತಿಂತೀರಿ ಆರ ಐದು ತಿಂತು ಬಪ್ಪಂಗಾಯಿ ఒక ಬಪ್ಪಂಗಾಯಿದ ರಸ ಐನ್ ಮತ್ತೆ ಬರ್ಪುನ ಐದು ಲ್ಯಾಕ್ ಬರೋದು ಇಜಿಡ ಚೆಕ್ ಅಂತೀರಿ ಆತ ನೇರಂದು ಇತ್ತೇರು ಬಾಪಂಗಾಯಿಗೆ ಐಕೆ ಏಪಲ ಸಸರ ಅನ್ಪಲ್ಲ ಮಲ್ಲಿ ಒಂದು ದಿನ ಬೋರ್ಡ್ ಹಾಕ್ಬಿಡು ಬಾಪಂಗಾಯಿ ಬೇಗೋಡ್ ಬರ್ಪುಣುದಿಲ್ಲ ಅರೆಗೆ ಹಾಲು ಕೋರಿ ತಿನ್ಪು ಜಲ್ಗೆ ಆತಯ ರಂಜನ ಜಾಲ ಎಂಕ್ಲು ವೆಜ್ ಗೊತ್ತದ ವೆಜ್ಜಿದಾಗೆ ಬೇಗ ಆಗ್ತದೆ ಅಂಚಿನ ದಾದಂಡು ವೆಜ್ ವೆಜ್ ಎಡ್ಡ ಬಾಡಿಗು ಈ ರಥ ಇನಿ ಸಮ ತಿಂದಿದ್ದು ಐದಿನಿ ಅವೇ ಇನಿ ಕಕ್ಕುಸುಕು ಹೋಯಿನಿ ರರ್ಸರ್ತಿ ಎಂಗೆ ಇಪ್ಪು ನಾನೇ ರರ್ಸರ್ತಿ ಪೋತಾರು ಸಾರ್ಲ ಉಪ್ಪಾಡ್ಲ ಅನ್ನಂದು ಸಿಲ್ಲು ಅನ್ಪಲ್ ನಮ್ಮ ಎದುರು ಅವ್ಳು. ಅವಳು ಬಟ್ಟಲ್ ತೂನಾಗ ನಂದು ಟೊಮೆಟೊ ಜಾಸ್ತಿ ಇತ್ತು. ನಾನು ತಿಂತೀನಿ ಯಾ ಬರ್ತೀನಿ ನಾ ಅವೇ ಬಣ್ಣ ನನ್ನ ಎಲ್ಲ ವ್ಯಾರಜ್ಜ ಎಲ್ಲ ಮುಟ್ಟ ಅಂತೀರಿ ಪೋಪೆ ಅಂತೀರ ಆತ ಅಲ್ಲಾಗ ಬಯ್ಯನ ಒಬ್ರು ಜನ ಅಲ್ಲ ಯಾಕೆ ಹೋಗ್ಬುಜಿ ಮಾರ್ರೆ ಎಂಕ್ ಕಾಲೇಜ್ ಮಧ್ಯಾಹ್ನ ಹೊಟ್ಟೆ ಮಧ್ಯಾಹ್ನ ಕಾಟಿಗೆ ಯಾರು ಬಾಜಿ ಅಂತ ಕುಲ್ಲ ಅವರಿಗೆ ಪಾತಂದಿಲ್ಲ ಅವೇ ರೀ ಎಂಕ್ ಕಾಟ್ ಮಾರ್ಲಿಜ್ಜಿ ಪಾಪ ಮಾರ ಅದು ಬಂಗಡ್ ಹೋಯ್ತಿದ್ದಾಳೆ ಅರೆ ಕೊಂಚ ಬಚ್ಚಿರೇನು ಪಲ್ಲಿ ಕೈತಾರ ಬೇರೆ ನಿಂಕು ಮಂಡೆ ಜೀಪೆ ಹಾ ಮಂಗಡ ಹಾಲು ಬಚ್ಚಿರೇನು ಪಲ್ಲಿ ಗೊತ್ತಲ್ಲ ಮಂಗನ ಮಂಗೆ ಗಿಡ ನೇ ಮಂಗೆ ಗಿಡ ಪುನಗ ದಾದವನಂತಾರೆ ಇಂಗ್ಲೆಗ್ ಮುರಾರಿ ಈರೆ ಮಂಗೆ ಗಿಡ ತಂತಾರು. ಒಂದು ಮಂಗೆ ಆನ್ ಮಂಗನ್ ಬೇಗ ತಿನ್ನು. ಇತ್ತ ಮಂಗನ ಮಂಗೆ ಗಿಡ ಪುಣ್ಯ. ಅಂದ್ ಇತ್ ಎಂಕಲೆ ಮಂಗೆ ಗಿಡಪ ಅನ್ನದ ಅಂತೇರು. ಮಂಗ ಅಂತೀರ. ಹಾ, ಮಂಗನ್ ಮಂಗೆ ಗಿಡಪುನಿ. ಇತ್ತ ಅವೇ ಮಂಗನ ಮಂಗನ ಗಿಡ ಪುಣು. ಅಂದು ಇತ್ತಾರು ತೈಕಾನಿ ಪೂಜೆರು ಮುರಾನಿ ತಿಂಡಿದ ಡಬ್ಬಿ ಅವು ಬೆಚ್ಚ ಇತ್ತೆಲ್ಲ ಉಂಡಾರೆಗ್ ಏನಡ. ಆರು ಬಂದ್ಪೇರು ನಿನ್ನ ಮರ್ಯಾದೆ ಇತ್ತು ಒಂಜಿ ತಿಕ್ಕಡು ತೆಪ್ಪೆ ಅದೆಲ್ಲ. ಅನ್ಸತ್ತು ಏ ಪಲ ಎನ್ನ ಮರ್ಯಾದೆ ದೆಪ್ಪೇರು. ನಿಕ್ಲ ರಡ್ಡ್ ಜಂತಲ ಒಂಜಿ ನನ್ನ ಸ್ಟೇಟಸ್ ಬಾರಿ ಮರ್ಯಾದೆ ಎತ್ತಿ. ದಾದ ಮಾಡ್ಯಾರ ಪಾಡ್ಲೆ ಮಲ್ಲೇಜ್ ಮಲ್ಲೇಜ್. ಹ, ಅತ್ತು ಏಪಲ ನಮ್ಮ ಮರ್ಯಾದೆ ದೆಪ್ಪೇರು ಮುರನ ಅಂಗಡಿ ಪೋದು ಅದು ಬುಳ್ಳುಡು. ಮಾಡಿತ್ತು ಆಯ್ತು she. ದಾದಾ ತಿನಿ ಧೂಳುಡು ಬಾತದು ಉಜಿರೆರ್ದು ಅವಳು ರಾಯ್ಡ್. ಆರ್ನಲ್ಲಿ ಪಾಡವ. ರಾಯ್ಡ್. ಅಂಗಡಿ ಕೈ ಹೊಡ್ದು ನಾನು. ರಾಯ್ಡ್ ಬತ್ತದ್ದು ತಿಂಡಿದ ಡಬ್ಬಿ ಕೈ ವಾರ್ದೇರು. ಒಂದು ಆ ಪೊಣ್ಣುಲು ಅಟ್ ತರಗಿರ್ಬೋದು ತಿಂಡಿದ ಬರದಿ ಕೈ ಮಾಡಿ ನಿಕ್ಲೆ ಕಟದ ಕೊರ್ರ ಜಾಂಡಿರ. ಏರು ದಯ ಧೂಳುಡು ಪೋದು ಬತ್ತದು ತಿಂಡಿದ ಡಬ್ಬಿ ಕೈ ವಾರ್ದು ಏಮನ್ನೆ ನೆರ್ತೀನಿ ಬೇರೆಗ್ ಎಂಕಲೇ. ಮೊಲೆ ನೆರ್ತೀನಿ ಮಾನ ಮರ್ಯಾದೆ ಇದ್ದ. ಯಾನಂಚ ಪುರ ನಾಚಿಕೆಟ್ಟು ಅಂಗಡಿ ಹೋದು. ಧೂಳು ಬರೋ ಬತ್ತದ ನಿಕ್ಲೆ ಕಿರ್ಮೊಂದು ಬರೋ ಬತ್ತದ ತಿಂಡಿದ ಬರನಿ ಕೈ ಮಾಡಚ್ಚಿ ಮೊಲೆ ಬಂತೀನಿ. ನಿನ್ನ ಮರ್ಯಾದೆ. ಈರೆಗ್ ಬಂತೀನಿ. ಮೊಲೆ ಬಂತೀನಿ ಮೊಲೆ ಬಾಕಿದಾಗ್ಲೆ ದೀಪುಡೆ ಎನ್ನಲ್ಲ ಮೊಲೆಗೆ ಬಂಟ ನಾಚಿಗೆ ಎಂಜ ಇಜ್ಜಿ ನಾಚಿಗೆ ಆಪುಜಿ. ಇತ್ತೆ ಯಾನೆ ಏಪಲ್ ಉಂಡತ ಅಂಗಡಿ ಪೋಂಡ ಅಕುಲೆ ತಿಂಡಿ ಕೊರ್ಪುನಿ ಅಂದೆ ತೊಂಜಿ ಕೈ ಪಾಡ್. ಕೈ ನನಗೆ ತೆಪ್ಪೆಗೆ ಜೀವನದಲ್ಲಿ ಯಾರು ಅಂದೆ ನಾಚಿಕೆಟ್ಟು ದಾತುಂಡು. ಮೊಲೆ ಮಾನ ಮರ್ಯಾದೆ ಕಿರ್ಮೊಂದು. ಬೇರೆ ತೂಲಾಗೆ ಸುಳ್ಳುಡು ಬೇರೆ ಬಜ್ಜಿ ಬಜ್ಜಿ ಅಂದು. ಬಣ್ಣದ ನಂಬೋಡವ. ಬೊಕ್ಕ ಆಲ ಅವ್ಳು ಬೂರ್ದಾಲ್ ಬನ್ನಾಗ ಮೋಲ್ಡ ಪನ್ಪುನಿ. ಬುಕ್ಕದ ಮಂದಿ ಮುರಣಿ. ನನಗೆ ಅರಿಯಪ್ಪನ ಎಲ್ಲ ಜಿಲ್ಲೋ ಕೇಳಿಗೆ ಐಕೆ ರೆಡಿ ಆಪಾಲ್ ರೆಡಿ ಜಾಲ. ಮಲ್ಲೆ ಜೀರ್ಲ ಬರ್ತಾರತ್ತ. ಅಂದ್ ಪೋಯಕ್ಕ ತಿನಂದೆ ರಜ್ಮುಲ್ ದಾಸ ಉಂಡು ಒಂಜಿ ರಡ್ಡ್ ಕೊನಕ ರಡ್ಡತ್ತು ಒಂಜಿ ನಾಲ್ ಏನು ಮಂಡೆ ಫ್ರೆಶ್ ಆಯ್ರೆ ಮಂಡೆ ಸಾರ್ ಓ ಪಾಡೋಡು ಆರು ಪಂಡಿರತ್ತೆ ಇತ್ತೆ ತೇರೆದ ಮರೆ. ಉಪ್ಪೊಲಿಗೆದಲ್ಲ ಮಾಡ. ತೇರೆದ ಅವು ಪೇನ್ ಕಾಪುಂಡು ಉಪ್ಪೊಲಿಗೆದ ಪೇನಿಜ್ಜಿ ಇತ್ತೆ ಪೇನ್ ಉಂತು ನಾತು ಏರ್ನಲ್ಲ ಚರಟ್ ಜಾಗಿಜ್ಜಿ.